ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದೀಪಗಳ ಲಾಗ್ಸ್. ಗೈಸ್, ಇನ್ನು ನಮ್ಮ ಒಂಜಿ GPL ಪ್ರೀಮಿಯಂ ಲೀಗ್ ಅವೊಂದು GPL ಪಂಡ ಗಲ್ಲಿ ಪ್ರೀಮಿಯಂ ಲೀಗ್ ಸೀಸನ್ 3 ಅವೊಂದುಂಡು. ನೆತ್ತ ಮ್ಯಾಚ್ ಮತ್ತು ಎಂಚೊಪ್ಪುಂದು ದಾದ ಪೂರ ತೋನ್ ಬರ್ಕ ಬಲೆ ಪೋಯಿ ಅತ್ತೆ ಹೀರೋ ವೈಟಿನಿ ದಾದಾ ಒಂದು ಎರಡು ಮಾಲ್ ಗೋರ್ನೆ ಅವತ್ತು ಮಾಲ್ ಬರ್ ಬಿಡು ಬರೋದು ನಮಕೊಂಜಿ ಅಂಡ್ರಮ್ ಕ್ರಿಕೆಟ್ ದುಬೈ ಆಪನ್ ಬಂಡ ಖುಷಿ ಕಮೆಂಟ್ರಿ ಈ ಭಾಗದಲ್ಲಿ ತೋರದ ಜನ ಬಾಲ್ ಹಿಡಿದುಕೊಂಡು ಈ ಸೈಡ್ ಕೊತ್ತನಿಗೆ ಬ್ಯಾಟ್ ಹಿಡಿದುಕೊಂಡು ಮತ್ತೊಂದು ಸಿಕ್ಸ್ ಎಂಟಿ ಟೈಗರ್ಸ್ ಟೀಮು ಟಾಸ್ ವಿನ್ ಆದ ಫೀಲ್ಡಿಂಗ್ ಅಂತಂದ್ರೆ ನಮ್ಮ ಬಾಯ್ಸ್ ಮಾತ್ರ ಸೆಟ್ ಆಗ್ತಾರೆ. ಬೇರೆ ಎಡ್ಡ ಫೋಟೋಗ್ರಾಫರ್ ಈರು ಓಲ್ ಮಾತ್ರ ತೆಗ್ದಾರು ಓಲ್ ಬರೋ ತೆಗ್ದಾರು ನಾನು ಒಂದು ಸ್ವಿಟ್ಜರ್ಲ್ಯಾಂಡ್ ಆಸ್ಟ್ರೇಲಿಯಾ ಎತ್ತೀನಿ ಬಣ್ಣಗಳು ತೆಗೆದುತ್ತಾರೆ ಚೇಂಜ್ ಅದು ಜ್ವರ ಸ್ವಿಟ್ಜರ್ಲ್ಯಾಂಡ್ ಭಯಂಕರ ಐಸ್ ಬರೋದು ಸಿಂಪಲ್ ಓವರ್ ಮಲ್ತಿ ಮರ ಅದು ಪಾಲ್ ಇಡಾಕೊಡು ಮರಲು. ಸೆಕೆಂಡ್ ರೌಂಡ್ ಎಂಟಿ ಪಾಸ್ ಆತುಂಡು ಎಂಚ ರೆಡ್ ರೌಂಡ್ ಎಂಟಿ ಪಾಸ್ ನಿಂಗಲ ಟೀಮ್ ಯುನೈಟೆಡ್ ಗುಡ್ಲ ಮೇರೆ MT ಟೈಗರ್ಸ್ ಗೆ ಸಪೋರ್ಟ್ ಮಾಡ್ತಂದಿಲ್ಲ ಎಂಕ್ಲೇನ್ ಕೊಡ್ತು ಭಾರಿ ಮನಸ್ಸಿಗೆ ಬೇಜಾರ ಆಂಡಲ ಎಂಕಲೊಂಜಿ ಮೂಲು ಒಮ್ಮತ್ತಡು ಎಂಕಲು ಕ್ರಿಕೆಟ್ ಟೂರ್ನಮೆಂಟ್ ಮಾಡ್ತಂದಿಲ್ಲ ಮಾತೇನೆಲ್ಲ ಸಪೋರ್ಟ್ ಮಾಡು ಫ್ರೇಮ್ ನೀರು ಮಾತ್ರ ಕರೆಕ್ಟ್ ತೋರದೆ ಆವಡ್ ಮೇರೆ ಲಾಗ್ ಒಂಜಿ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗಂಟೆ ಬಟ್ಟಲೆ ಗಂಟೆನೇ ಒತ್ತದೆ ನೀರು ಕ್ರಿಕೆಟ್ ಫೀಲ್ಡ್ಗೆ ಬರ್ತೀನಿ ಎಂಚ ಬಂದು ಸುರು ಕೋಲಿತ್ತಾರೆ ಕ್ರಿಸ್ತ ಶಕ 2001 ಕ್ರಿಸ್ತ ಸಾಕ ನಾವು ಸಕಾಟೆ ಬರ್ಕೊಂಡು ಕಂಡು ಅನ್ಕೊಂಡಾಗ ಎಲ್ಲಿಯ ಕೊತ್ತಲಿಂಗದ ಬ್ಯಾಟ್ ಬತ್ತೊಂದು ಬಂದಿದ್ದೀನಿ ಬಾಲ್ ಇಜ್ಜಿ ಬಂದು ಅಮ್ಮಡ ಬುಲ್ತದು ಕಪ್ ಐಸದು ಬಾಲ್ ದಿತ್ತದು ಕಪ್ ಐಸ್ ಕ್ರೀಮ್ ಮತ್ತು ಬಾಲ್ ಐಸ್ ಕ್ರೀಮ್ ಸಾರಿ ಸುರ್ಕೆ ದಪ್ಪ ಯಾರ ಅಂಪೇರ್ ನಮಗೆ ಬನ್ನಿ ರತಿ ಸೇರ್ನು ಪಂಡ ಪುಟ್ನಗಣಿ ಡಾಮರ್ದ ಡಬ್ಬಿಗೆ ಬೂರ್ದೆ ಎಲ್ಲಿಯಪ್ಪನಾಗ ಡಾಮರ್ ಬಾಡ್ನ ಗೊಬ್ಬರ ಓದ್ತೀನಿ ಪಲ್ಟೆ ಬಾಲೆ ಬೂರ್ದಿನಿ ಡಾಮರ್ದ ಡಬ್ಬಿ ಮಕ್ಕ ಐಡದ ಬುಕ್ಕ ಇಲ್ಲಡು ಪೂಜಿ ಚೆಪ್ಪುದ ಕೂರು ಹತ್ತದು ಪೂಜಿದು ಒಂದು ಸೇಪು ಕರೀರು ಈತ ಸೇಪು ಆಯ್ತಾ ಪ್ರತಿಫಲ ಅದು ಇತ್ತ ಬೀಂಗನ ಕೈ ಹೊಡೆದು ಅತ್ತಿ ಇರ್ನ ಪನ್ನಪುರ ಸರಿ ಆಪನದ ಅವಂಜಿ IPL ರೀಲ್ಸ್ ಮಾಡ್ಕೊಂಡು ಗೊತ್ತುಂದ ಗಿಲಿತ್ತ ಗೊತ್ತುಂದ ಚಿಲ್ಕಮ್ಮ చెప్తుంది తెలుగు ಗೊತ್ತಿರಲಿ ఏమైంది ఏం టీం గెలుస్తున్నారు ಎಂದು ಕಾರ್ಡ್ ತೆಪ್ಪುಂಡೆ చెప్పు ఈరావులు తొలియార ಕೈ ಬರಬಲಿ ಅವು ನೆರ್ಕೊಂಡು ಬಾಯ್ದ ಕೂಲಿಪೋತು ಅವು ಊರ್ನ ಮೂಜಿ ಕೂಲಿಪೋತು ಪಾಡುವೇನೆ ಒಂದು ಟ್ರೋಫಿ ವಿನ್ ಆತನ ತಿಕ್ಕುದು ದಾದ ಹೊಲ್ಪುನಿ ರೆಡ್ ರೌಂಡ್ ಸೋತದ ಇಡೆಗೆ ತೂದು ಅಡೆಗೆ ಪೋಪುನಿ ಮ್ಯಾಚ್ ಪೂರ ಎಡ್ಡೆಡ್ ಆದಿತ್ತು ಫೈನಲ್ ಬಂದ ರಡ್ ಮಾತ್ರ ಫೈನಲ್ ಬತ್ತಿನ ಮ್ಯಾಚ್ ರೆಡ್ ಟೀಮ್ ನಮ್ಮ ಡೈನಾಮಿಕ್ ಸ್ಟ್ರೈಕರ್ಸ್ ಪಕ್ಕ ದುಬೈ ಬುಲ್ಸ್ ರೆಡ್ ಲ ಫೇವರೇಟ್ ಟೀಮ್ ಏರ್ ವಿನ್ನ ಪೆರಂದು ತೂಕ ಬ್ರೇಕ್ ನಂತರ ಹೀಗೂ ಉಂಟೆ. ಅನಿಲ್ ರವರಿದ್ದಾರೆ. ಅನಿಲ್ ರವರೇ ಎರಡು ಮಾತು ಶುಭ ನುಡಿ ನಮ್ಮ ಅಂದ್ರೆ ಇವತ್ತು ನಮ್ಮ ದುಬೈಲಿ ನಮ್ಮ ಗಲ್ಫ್ ಪ್ರೀಮಿಯಂ ಲೀಗ್ ಮೇರೆ ಫ್ಯಾನ್ಸ್ ಮಸ್ತ್ ಇರ್ತದೆ ಮೂಲ ಪೂರ ಫ್ಯಾನ್ಸ್ ಬೇರೆ ಟಾಟ ಮಾಡಿದೆ ಅಲ್ಪ
ನಮ್ಮ ವಿನ್ನರ್ ಟೀಮ್ ದುಬೈ ಬುಲ್ಸ್ ದ ಮೈನ್ ಮೇರು ಅನ್ನ ಪನ್ಲೆ ಈರ್ನ ಟೀಮ್ ದ ಬಗ್ಗೆ ಪನ್ಲೆ ಕೋಡೆ ಇನಿ ಕೋಡೆನೆ ಪಂತರಿ ಇತ್ತ ಮ್ಯಾಚ್ ಬರೆಪುನ ದುಮನಾನಿ ಕೆಂಡಿರ್ ಪನ್ಪರ ವಿನ್ ಆಪುನ ಇಜ್ಜ ಅಂತ ಪ್ರಿಡಿಕ್ಟ್ ಮಾಡ್ಪರ ಅಂಚ ನೆತ್ತ ಕುಸಿಟ್ಟು ಇಂದಾಲ ಪನ್ಪರ ಸ್ನೇಹಿತರೆ ಇವನಷ್ಟು ದೊಡ್ಡ ಕಾಮುಕರ ಈ ಜನ ಮರಳು ಕಟ್ಟದು ಫೈನಲ್ಗೆ ಹೋಯ್ತು ಮತ್ತೆ ಸುಡುಮದ್ದು ರೆಡಿ ಒಂದು ಸುಡುಮದ್ದು ಪ್ರದರ್ಶನ ರಾಹುಲಿ ಅನ್ನ ಇರ್ನ ಮಲ್ಲ ಫ್ಯಾನ್ ದಾದ ಈತು ಪುರ ಫ್ಯಾನ್ಸ್ ಈತು ಖುಷಿ ಇದೆಲ್ಲ ವಿನ್ ಆತನ ಮಾರು ಮ್ಯಾಚ್ ಇಂದ ಗೊತ್ತಿದೆ ಸಾವು ಬಲ್ಲೆ ವೈಟ್ ಸೆಲೆಬ್ರೇಷನ್ ಮಾಡ್ಲಿಲ್ಲ ಓಕೆ ಒಂಜಿ ಲಾಸ್ಟ್ ಪಾತ್ರ ವಿನ್ ಆದ ಸೀಸನ್ 3 ಇದ್ದ ಐತ ಮ್ಯಾಚ್ ನಮ್ಮ ದುಬೈ ವಿನ್ ಆತರ ನಮ್ಮ ಸೈಡ್ ಕಂಗ್ರಾಚುಲೇಷನ್ ಇರಗಿಲ್ಲ ಥ್ಯಾಂಕ್ ಯು ಈ ನೆಟ ಲಾಗ್ ಎಡ್ಡೆತ್ತನ್ ಗೈಸ್ ನಾನು ಒಂಚೂರು ಡೌನ್ ಆಪುಂಡು ದಯಪಂಡ ಎಂಕುಲು ಮ್ಯಾಚ್ ತೂಕ ಸೋಲೆ ಗೆಲುವಿನ ಸಾಧನ ಪನ್ಪೆ ರಾವು ಮತ್ತೊಕ ನೆಕ್ಸ್ಟ್ ಲಾಗ್ ಇರ್ತಿಕ್